V4 ನ್ಯೂಸ್ದ ಊರು ಊರದವರು ಕಾರ್ಯಕ್ರಮ ಮಾತ ಎತ್ಕೊಂಡು ಒಂಜಿ ಸೊಲ್ಮೆ ಸಂದಾದು ನಾಗರ ಪಂಚಮಿ ದಾಟದ ಪೋಂಡು. ಈ ಪಂಚಮಿ ಅನ್ಪಿನ ದ್ರಾವಿಡ ಶಬ್ದ ಆತು. ಆಂಡ ನಾಗರ ಅನ್ಪಿನಕ್ಕೆ ಮಸ್ತ್ ಇತಿಹಾಸ ಉಂಟು. ಎಂಕಲ್ನ ಪೂರ ನಗರ ನಖರ ಬರ್ಪಿನೇ ಈ ನಗ ನಾಗಡ. ನಗ ಪಂಡ ಒಂಜಿ ಆಭರಣ ಪಂಡದ್ಲ ಉಂಡು ಅರ್ಥ ಉಂಡು, ನಗ ನಟ್ಟು ಪಂಡದ್ಲ ಅರ್ಥ ಉಂಡು. ನಾಗಾ ಜನಾಂಗ ಅನ್ಪಿನವು ಮೂಲಡು ಜೈನ ಜನಾಂಗ ಆದಿತ್ತಂಡು. ಆರ್ಯ ಜನಾಂಗರು ಪತ್ತಿನಡು ಬಕ್ಕ ಈ ರಡ್ಡು ಜನಾಂಗಗಳ ಮಸ್ತ್ ಪೈಪೋಟಿ ನಡಪುನ ಶಂಖಚೂಡ ಇಂಚಿನ ಕೆಲವು ಕತೆಟು ತೆರೆದು ಬರ್ಪು. ಈ ಕತೆಕ್ಲೇನು ದಾಂಡನ್ನು ಪೋವನಗ ಅವಡ ಬಕ್ಕ ನಾಗ ಬಕ್ಕ ಈ ಬತ್ತಿನ ಆರ್ಯರು ಒಂಜಾಯಿನೈಟ್ ಅವಸರ ಪ್ರಾಕೃತ ಭಾಷೆದ ಪ್ರತಿಯೊಂಜಿ ವಸ್ತುನೆಲ್ಲ ಆರ್ಯ ಜನಾಂಗಗೂ ಪತ್ತೊಂಡ್ರೆಗಾಂಡ ಅಂಚಾದ ಸಂಸ್ಕೃತಗೂ ನಾಗರಿ ಲಿಪಿ ತಿಕ್ಕಂಡು. ನಾಗರಿ ಲಿಪಿ ತಿಕ್ಕಿ ಕೂಡಲೇ ಮೊಕ್ಕಲು ಅವೇನು ದೇವನಾಗರಿ ಪಂಡದು ಎಂಕಲೇ ದೇವರಿನ ಲೆಕ್ಕ ಮಲ್ತೊಂದರು. ಅವು ಇತ್ತೆ ನಕರೋಡು ದೇಗು ಊರುಡು ದೇಗು ಪಂಡ ಐಟ್ ಬತ್ತಿ ನಾವು ನಗರ ನಖರ ನಖರ ಕೆಲವು ಕಡೆಟಿತ್ತೆ ನರಕ ಅದಲ್ಲ ಅದು ಪೋತುಂಡು. ಈ ನಖರ ಅನ್ಪಿನ ಶಬ್ದ ಮೂಲ ಮಾತ್ರ ಅತ್ತು. ಭಾರತದ ಸಂಸ್ಕೃತಿ ಪೋತಿನಲ್ಪ ಮಾತ್ರ ಕಾಂಬೋಡಿಯದ ಮಲ್ಲ ದೇವಸ್ಥಾನ ಅವೇನು ಸಾಮಾನ್ಯವಾದ ಜಗತ್ತಿನ ಬಲ್ಲ ಹಿಂದೂ ದೇವಸ್ಥಾನ ಪನ್ಪೆರೆ ಆಂಡ ಐಟ್ ಹಿಂದೂ ದಾಲಜ್ಜ ಐಟ್ ಮಸ್ತ್ ಮೂರ್ತಿಲುಪ್ಪುನು ಬೌದ್ಧರು ನಾವು. ರಡ್ನೇ ವಿಷ್ಣು ನಾವು ವಿಷ್ಣು ಪಂಡಿ ಕೂಡಲೇ ಅವು 12ನೇ ಶತಮಾನ ಮುತ್ತ ವಿಷ್ಣು ಕೂಡ ಜೈನರ್ನೇ ಆದಿತ್ತು. ಅಡ್ವಕ ರಾಮಾಯಣ ಬಕ ಮಹಾಭಾರತ ಕತೆಕ್ಲೆದ ಚಿತ್ರ ವಾ ದೇವಸ್ಥಾನ ಪೋಂಡಲ ಗೋಡೆಡ್ ಮತ ಕೆತ್ತದುಪ್ಪೆರ್ ಅಲ್ಪಲ ಕೆತ್ತದ್ರು. ಅವು ಪ್ರಶ್ನೆ ನಕರ ಅಲ್ಪಲ ತಿಕ್ಕದು. ಆ ನಖರನ್ ತೂವೊಂದು ಎಂಕಲ್ ಬರ್ನಾಗ ಮುಲ್ಪ ಏತೋ ನಮೂನಿದ ಊರುಲು ಉಲ್ಲ. ಖಜ ಇತ್ತೆ ಪನ್ಪಿನ ಖಜ ಪನ್ಪಿನ ಒಂಜಿ ಊರು. ಅವು ಆ್ಯಕ್ಚುಲಿ ಸಾಮಾನ್ಯವಾದ ಪ್ರತ್ಯೇಕ ಊರು ಉಪ್ಪುನ ಕಡಿಮೆ. ಅವು ಸಾಮಾನ್ಯವಾದ ಒಂಜಿ ಊರುದಲ್ಲೇ ಒಂಜಿ ಜಾಗ ಖಜ ಅದು. ಈ ಖಜ ಎನ್ಪಿನ ಜಾಗ ಯಾಪಲ ಕಸೆ ಬೊಕ್ಕ ಎತ್ತರದ ಒಂಜಿ ಊರ್ದ ಉಲ ಇಡುವಂಥ ಎತ್ತರೋಡು ಸಾಮಾನ್ಯವಾದ ರಡ್ಡು ಓಣಿದ ಲಕ್ಕತ್ತಿನ ಗುಡ್ಡಕ್ಕುಲ ನಡುಟು ಉಪ್ಪು ಅಂತ ಏರಾದುಪ್ಪು. ಒಂದೇತೆ ಈ ಶಬ್ದೊಡೆ ಕಸೆ ಕಸಿ ಬೇತೆ ಬೇತೆ ನುಡಿಕಲ ಬೈದ ಕಚ್ಚೆ ಎಂಕಲ್ ಕಟ್ಟುನ ಕಚ್ಚೆ ಕೂಡ ರಡ್ಡು ಕಾರಿಗೆ ಸೇರಿದ ಕಚ್ಚು ಕಟ್ಟು ನಾವು ರಡ್ಡು ಕಬರದ ನಡುತ್ತವು. ಆ ಚಕಾರ ಅನ್ಪಿನ ಅಕ್ಷರದಾಲ ಉಂಟು. ಚಕಾರ ಅಕ್ಷರಡು ಜಾ ಪುಡುದುಂಡು ಕಜೆ, ಅಂಚನೆ ಸಾ ಪುಡುದುಂಡು ರಾಸ ರಾಜ ಇಂಚ ಬೇತೆ ಬೇತೆ ಅಕ್ಷರಗಳು ಈ ಮೂಲ ಛ ಅಕ್ಷರಗಳು ಪುಚ್ಚು ಕಜೆ ಕಜೆ ಅರಿ ಪಂಡದ ಒಂಜಿ ಅರಿ ಇತ್ತುಂಡು ಇತ್ತೆ ಮುಲ್ಪ ತೋಜು ಜುವಲ್ ನಾವು ಆ ಕಜೆ ಅರಿತ ಬಾರ್ಲ ಕಚ್ಚೆ ಕಟ್ಟದ ಲೆಕ್ಕನೆ ಉಪ್ಪುನವು. ಆಯ್ತ ಬಣ್ಣಲ ಉಲೈದ ಅರಿತ ಉಲೈದ ಬಣ್ಣಲ ಬೇತೆನೇ ಒಂಜಿ ಬಣ್ಣೋಡು ಹೆಚ್ಚಾದ ಉಪ್ಪುಂಡು ಅಂಚಾದ ಕಜ ಅರಿ ಪಂಡದ ಐಕ್ ಪುದರಿತ್ತುಂಡು. ಕಸೆ ಕಟ್ಟುನು ಬಂಡ ಕಸಿ ಕಟ್ಟುನು ಬೇತೆ ಕಸೆ ಕಟ್ಟುನು ಬೇತೆ ಕಸೆ ಕಟ್ಟುನು ಕಸಿ ಕಟ್ಟುನು ಬಂಡ ರ ಕಬರನ್ನು ಸೇರ್ಸದ ಕಟ್ಟುನು ಅವಲ ಸೇರ್ಸವನೆ. ಕಸೆ ಕಟ್ಟುನು ಬಂಡ ಇಂಜಿನ ಕುಸ್ತಿ ಗೊಬ್ಬೆರೆಗೋಸ್ಕರ ಕಸೆನ ಕಟ್ಟುನು ಅಂಚಾದ ಒಂದು ಪೂರಾ ಶಬ್ದಲ್ಲ ಊರ್ದ ಜೊತೆಟು ಬೆತಟು ಬ ಸೇರ್ದು ಬರ್ಪ ಒಂಜೆಡು ಒಂಜೆಗ್ ತಾಗದು ಬರ್ಪ. ಕಜೆ ಪಂಡ್ಪಿನ ಅವ್ರ ಕಬರ್ ಕಟ್ಟುನ ಒಪ್ಪಾಡು ಕಸೆತ ರಡ್ಡು ಚುಂಗುನು ಸೇರ್ಸದು ಕಸೆ ಕಟ್ಟದು ಕುಸ್ತಿಗೆ ತಯಾರಾಪಿನ ಒಪ್ಪಾಡು ಒಂದು ಪೂರಲ ಕೂಡ ನಗ ಬೊಕ್ಕ ಕಜೆಗ್ ಸಂವಾದಿಯಾದ ಬರ್ಪಿನ ಊರುಲು ಬೊಕ್ಕ ಪುದರುಲು ಆದುಪ್ಪುವ. ಇಂಚ ನಡತೊಂದು ಪೋವನಗ ಬೇತೆ ಬೇತೆ ರೀತಿಯಡು ಈ ಊರ್ದ ಪುದರ್ಲು ಪೋವನಗ ನಗರ ಅನ್ಪಿನ ಪುದರ್ಲು ಕೆಲವು ಕಡೆ ಒಂಜಿ ಊರಿಗೆ ಉಪ್ಪುಂಡು. ಇತ್ತೆ ಶಿವಮೊಗ್ಗ ಜಿಲ್ಲೆ ಪಂಡು ಒಂಜಿ ನಗರ ಪಂಡದು ಒಂಜಿ ಊರೇ ಉಂಡು ಒಂಜಿ ಪೇಂಟೆ ಒಂಜಿ ಕಾಲೋಡು ಅವು ಬಿದನೂರು ಪಂಡದು ಮಲ್ಲ ಊರಾದಿತ್ತು. ಆ ಬಿದನೂರು ಪಂಪಿನವು ಕೆಳದಿನಗಲ್ನ ರಾಜಧಾನಿಲ ಆದಿತ್ತು. ನಾವು ನಗರದೇ ಗಾಡು ನಗರ ಅವರೇ ಒಂಜಿ ಕಾರಣ ಉಂಡು. They ಪಂಡ ಕಾಡದ ನಡುಟು ಕೆಳದಿದಾಗಲ ಆ ಊರನ್ನು ಪುಸತಾದ ಕಟ್ಟದಿತ್ತೇರು. ಅಂಚಾದ ಸುತ್ತಮುತ್ತದ ಊರದಾಗಲ ನಗರಕ್ಕೆ ಹೋಗುವ ನಗರಕ್ಕೆ ಹೋಗುವ ನಗರಕ್ಕೆ ಹೋಪ ನಗರಕ್ಕೆ ಹೋಪ ಬಂಡದು ಅವು ನಗರ ಆದ್ಬೋದು. ಅಂಚನೆ ನಗರಿ ನಗರಿ ಪುಲ್ಲ ಉಂಡು ನಗರಿ ಪಂಪಿನ ಊರುಲ್ಲ ಬೋಡಾಯನತ್ತು. ಇಡೀ ಇಂಡಿಯೋಡು ಈ ಮೂಲೋಡು ಈ ಪ್ರಾಕೃತೋಡು ಬತ್ತಿನ ಈ ನಗರ ನಗರ ನಾಗ ಶಬ್ದ ಎಂಚುಂಡು ಇಡೀ ಇಂಡಿಯೋಡು ಬಾತ ತಂದೆ ಚೋಳರು ಒಡೆಮುಟ್ಟ ಪೋತೆರು ಅಡೆಮುಟ್ಟ ಪೋತರು. ಚೋಳರನ ಸಾಮ್ರಾಜ್ಯ ಶ್ರೀಲಂಕಾ ಬರ್ಮಾ ಶ್ರೀಲಂಕಾ ಥಾಯ್ಲ್ಯಾಂಡ್ ಮುಟ್ಟ ಕಲ್ನ ಸಾಮ್ರಾಜ್ಯ ಚೀನಾದ ಗಡಿ ಮುಟ್ಟ ಇತ್ತು ಅಡೆಮುಟ್ಟ ಪೋತರು. ಅಂಚನೆ ಕಾಂಬೋಡಿಯೋಗ್ಲ ಆ ಶಬ್ದ ಪೋತುಂಡು ನಕರ ಅಂಚಾದ ನಖರ ಬೊಕ್ಕ ಕಜೆ ಬೊಕ್ಕ ನಾಗ ಒಂದು ಮಾತ ಒಂಜೆಗೊಂಜಿ ಸಂಬಂಧ ಇತ್ತಿನ ಶಬ್ದ ಪಣೊಂದು ಇನ್ನಿತ ಊರು ಊರದ ಊರುಕು ಕಡೆ ಪಣೊಂದು ನಿಗಲೆ ಮಾತ ಮಲ್ಪೆ ಒಂಜಿ ಸೊಲ್ಮೆ ತೂವೊಂದು V four news ಬೊಕ್ಕ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ನಿಗಲ ಮಾತ ಸದಸ್ಯರಾದ ಪಣೊಂದು ಮಾತ ಗಲೆಗಲ ಒಂಜಿ ಮಲ್ಲ ಸೊಲ್ಮೆ.